ನಮ್ಮ ಕಾರ್ಯಕ್ರಮಕ್ಕೋಸ್ಕರ ಒಂಜಿ ಪದ ಬನ್ನು ಈ ರಾವಿನ ಅಕ್ಲೇಡ್ ಪನೀರ್ದಾಯಿ ಪೋಯ್ದು ಕೇಂದ್ರ ತಾಂಚ ಬಂದು ಪೋಂಡು ಪನ್ನೆ ಎಲ್ಲ ಕುಟುಂಬದ ಮಾತಾ ಟಿವಿ ಎದುರು ಕೊಲ್ದು ನಿನ್ನ ಸ್ವರ ಕೇಣ್ವರಲ್ಲ ಒಂಜು the ಯಾನ್ ಅಕ್ಲು ಪೋಯ್ ಬುಕ್ ಇರಡು ಬನ್ಪೆ ಅಕ್ಲು ಪೋಯ್ ಬೊಕ ನಮ್ಮ ಬೊಗ್ಗಿಜ್ಜೆ ಯಾಪಲ ಈ ಮೈಂದಿಗೆ ಜೋರು ಪದ ಅನ್ಬುಂಡು ಒಂಜಿ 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 ಪನ್ ಒಂಜಿ ಪದ ಒಂಜಿ ಪನ್ ಅವು ಯಾಪಲ ಬನ್ ಪಿನ ಪನ್ వచ్చి ಬೇತೆ ಪನ್ ಹೌದಾನೆ ಕೇಂದು ಕೇಂದು ಸಾಕಾತನು ಅವ ಅಮ್ರ ನಿನ್ನ ಕುಂಟಾರ್ದು ಬಂಡತ ಅವೇನು ಬಣ್ಣ ಅವು ಅವೆನ್ನ ಕಂಬೈಡ್ ಕುರೆ ಜಾಸ್ತಿ ಇತ್ತು ನಂಜ ಜೋರು ಬಣ್ಣ ಇತ್ತಲ್ಲ ಸಾಹಿತ್ಯ ಸ್ಪಷ್ಟವಾದ ಅರ್ಥ ಒಂದಿತ್ತು ಹೆಚ್ಚೋಡು ಬಂಡಿನಾತ ಚುಮ್ ಯಾಪಲ ಕನ್ನಡ ಇನ್ನು ಹಿಂದಿ ಅವೇ ಚುಮ್ ಇಲ್ಲಿ ಪದ ಬಂಡ್ರೆ ಒತ್ತಾಯ ಮಲ್ಪರೆ ಅವು ಪದ ಬನ್ಬಿನ ಆತು ಸುಲಭೆಜ್ಜಿ ಮೇರೆ ಅವ ಆ ಪದ ಬನ್ಬಿನಾಕ್ಲೆಗ್ ಅವು ಸುರುಕುದ ಅದನ್ನ ತಿಕ್ಕುಜಿಗೆ ಕರೆಕ್ಟ್ ಕರೆಕ್ಟ್ ಅವು ಸುರು ತಿಕ್ಕುಜಿ ಸುರ್ ಸುರುವೆ ತಿಕ್ಕುಜಿ ಸುರು ಅತ್ತವು ಶ್ರುತಿ ಶ್ರುತಿ ಶ್ರುತಿಯ ಅಲ್ಲ ಅಪ್ಪೆ ಕಮಲನ ಹೊರ ಬರ್ಪಲ್ಲ ಇನ್ನು ಶ್ರುತಿ ಒಲ್ಲ ಜಾತ್ರೆ ಹೋತಲ್ಲ ಬರ್ವಲ್ ಬರ್ವಲ್ ಇಂಕಿ ಪದ್ಯ ಗೊತ್ತು ಹೆಚ್ಚು ನಿಮಿಷ ಹಿಂದಿದ ಹಿಂದಿ ಅಷ್ಟಮಿ ತಾಳ ಅಷ್ಟಮಿ ಮುಳ್ಳು ನವರಾತ್ರಿ ಕರಿಂಡಲ್ಲ ಅಲ್ಲಿಗೆ ಬರೋಂದಿದ್ದೆ ತಪ್ಪ ಹೊಡ್ಚಿ ಚುಮ್ ಚುಮ್ ನಾಯಿಲೆ ರುಮ್ ಚುಮ್ ಹಾಲಿಲೆ ಮರದಿಂದಿಳಿದು ಬಾಬಾ ನಲಿದು ಸಕ್ಕರೆ ಬೆಲ್ಲ ಚಕ್ಕುಲಿ ಎಲ್ಲ ಬಂದರೆ ಕೊಡುವೆ ಬರದಿರೆ ತಿನ್ನುವೆ ಬಾರೋ ಬೇಗ ಹಾಕು ಲಾಗ. ಒಂಚೂರು ತಾಳ ಲಯ ಮಾತ ತತ್ತದೀಪು ಸುಧಾರ್ಪಿಲೇವಿ ಬಂಡ ಸಡನ್ ಹಿಂದಿ ಬಂಡಲತ ಅಲ್ಲಿ ಅಪಲ ಪನ್ಪಿನ ಪದ ಒಂಜಿ ಉಂಡು ಯಾವ ಒಂಜಿ ಎಡ್ಡೆಂದಿನ ಒಂಜಿ ಅವಳು ಎಡ್ಡೆಂದಿನ ಒಂಜಿ ಕೊಡತ್ತಂಡಯ್ಯ